ಜೋಕ್ಲೆಗ್ ನಿಗಲಿಗ್ ಕಾಂಡೆ ಶಾಲೆ ಪೋನಗಲಿ ಒಂಜಿ ಸೂಪ್ ಮಲ್ತ್ ಕೊರೊಲಿ. ಆ ಡಯಟ್ ಮಲ್ಪುನಗಲಿಗ್ ಒಂದು ಪಂತಿನ ರೆಸಿಪಿ ನಿಗಲ್ ನೋಟ್ ಮಲ್ತಿ ಒನ್ನೆ. ಅಪಂಡ ಚಿಕನ್ ಸೂಪ್ ಅನ್ನ ಎಡ್ಡೆ ಪರ್ಪೇರು ಮೊಗುಲ್ ಜೋಕುಲು. ನಿಗಲ್ ಎದುರುಡೆ ಪರ್ಪವೆ ಮೊಗಲಿಗಿನಿ. ಇನಿತ ರೆಸಿಪಿಗೆ ಒಂದು ಮಸ್ತ್ ಮುಖ್ಯವಾಯಿ ನಾವು ಬೊಕ ವಿನೆಗರ್ ಮಾತ ನಮ್ಮ ದಾಲ ಪಾಡುಜ, ಒವ್ವೇ ತರತ ಸಾಸ್ಲ ಪಾಡುಜ. ಒಂದು ಐಕ್ಕೆ ನೆತ್ತ ಪುದರ್ ಆರೋಗ್ಯಕರವಾಯಿನಂಚಿತ್ತಿನ ರಾಗಿ ಸೂಪ್. ಈ ಒಂಜಿ ರೆಸಿಪಿನ ಟ್ರೈ ಮಲ್ಪೊಡು ಇಲ್ಲಡ್. ಇತ್ತೆ ತುಲೆ ನಮ್ಮ ಆರೋಗ್ಯಕರವಾಯಿನಂಚಿತ್ತಿನ ರಾಗಿ ಸೂಪ್ ರೆಡಿ ಆತುಂಡು. ತುಲೆ ವಾ ರೆಸ್ಟೋರೆಂಟ್ಲ ಕಮ್ಮಿಜ್ಜಿ. ಇಂಕ್ ಬಾಯಿಡ್ ನೀರು ಬರೊಂದುಂಡು. ಬತ್ತಾಂಡು ಕಾತೊಂದುಲ್ಲೆರ್ ಪನ್ನಗ ಬತ್ತಾಂಡು. ನಿಜವಾದ್ಲ ಬಾರಿ ಲಾಯ್ಕ್ ಆತುಂಡು. ಇತ್ತೆ ಕಾಣೆ ಒಂಜಿ ಶಾಲೆಗೆ ಪೋನಾಗ ಅತ್ತಡ ಒಡೆಲ ಬೇಲೆ ಮಾತ ಪೋನಾಗ ಒಂದು ಸೂಪು ನಿಗಿಲ್ ಪರ್ದು ಪೋಯರ್ಡ. ಮಾತರೆ ಗ್ಲಾಸಲ್ ಮೇಲೆ ಯಾನ ನಿಕ್ಲೆನ ಮೋಕೆದ Priyanka Santosh. Welcome back to my YouTube channel ತುಡರದ ಬೊಲ್ಪು. ಇನಿ ಯಾನೊಂಜಿ ಸುಲಭ ಐನಂಚಿತ್ತಿನ ರೆಸಿಪಿ ಅವು ಒಂದು ಪನ್ನಡ ರಾಗಿ ಸೂಪು, ಒಂದು ಆರೋಗ್ಯಕರವಾಯಿನಂಚಿತ್ತಿನ ರೆಸಿಪಿ, ಅಂಚೆನೆ ಈ ಚಳಿಗಾಲಗು ಪಂತಿನ ರೆಸಿಪಿ. ಇತ್ತೆ ರಾಗಿ ಸೂಪ್ ಎಂಚ ಮಲ್ಪುನ್ ಪಂಡದು ಎನ್ನ ಚಾನಲ್ ಯಾನ್ ಪಂಡು ಕೊರಗುಲೆ ಬನ್. ಇತ್ತೆ ರಾಗಿ ಸೂಪ್ ಮಲ್ಪೆರೆಗ್ ಯಾನೇನ ಮಾತಗೆ ತೊಂದದಲೆ ಒಂಜಿ ರಡ್ಡ್ ಬೆಳ್ಳುಳ್ಳಿಗೆ ತೊಂದೆ, ಚೂಲಿಗೆ ಎತ್ತದು ಈ ಒಂಜಿ ಬೆಳ್ಳುಳ್ಳಿಗೆ ತೊಂದೆ. ಆಡ್ಬಕ್ಕ ಒಂಜಿ ಇಂಚಿದಾತ್ ಶುಂಠಿ, ಒಂಜಿ ಕಾಯಿ ಮುಂಚಿಗೆ ತೊಂದೆ. ಆಡ್ಬಕ್ಕ ಒಂಜಿ ಕ್ಯಾರೆಟ್, ಒಂಜಿ ಕ್ಯಾಪ್ಸಿಕಮ್, ಬೊಕ ಒಂದು ಕ್ಯಾಬೇಜಿದ ಇರೆ, ಆಡ್ಬಕ್ಕ ಒಂಜಿ ನೀರುಳ್ಳಿ ಕಟ್ ಮಲ್ತಿಗೆ ತೊಂದೆ. ಬೊಕ ಯಾನ್ ಮುಲ್ಪ ಕಾರ್ನ್ಗೆ ತೊಂದೆ. ಒಂದು ನಿಗಲೆ ಬೋಡಾಣ ಪಾಡೊಲಿ, ಮಸ್ತ್ ಎಡ್ಡೆ, ಜೋಕುಲಿಗೆ ಇಷ್ಟ ಆಪುಂಡು. ಕಾರ್ನನ್ನು ಬೇಯ್ಪದ್ಗೆ ತೊಂದೆ. ಆಡ್ಬಕ್ಕ ಒಂಜಿ ಲಿಂಬೆ, ಆಡ್ಬಕ್ಕ ಸ್ಪ್ರಿಂಗ್ ಆನಿಯನ್, ಒಂದು ಲಾಸ್ಟ್ಗೆ ನಮ್ಮ ಕೈಕ್ ಗಾರ್ನಿಷ್ ಮಲ್ಪೆರೆ ಉಪ್ಪುಂಡು ಮಿತ್ತುಗ್, ಅಂಚಾದ್ ಸ್ಪ್ರಿಂಗ್ ಆನಿಯನ್ಗೆ ತೊಂದೆ. ಆಡ್ಬಕ್ಕ ಮೂಜಿ ಚಮಚದಾತ್ ರಾಗಿದ ಪೊಡಿಗೆ ತೊಂದೆ ಮುಲ್ಪ. ಆಡ್ಬಕ್ಕ ಒಂಜಿ ಚಮಚದಾತ್ ಎಡೆ ಮುಂಚಿದ ಪೊಡಿಗೆ ತೊಂದೆ. ಬೊಕ್ಕ ರುಚಿಕೇತು ಬೋಡು ಆತು ಉಪ್ಪು ಪಾಡ್ಲೆ. ಬೊಕ್ಕ ನಮ್ಮ ಎಣ್ಣೆ, ಬೊಕ್ಕ ಒಂಜಿ ನಿಗಲಿಗೇತ್ ನೀರು ಬೋಡು ಆತು ನೀರು ಪಾಡ್ಲೆ. ಇತ್ತೆ ನಮ್ಮ ರೆಸಿಪಿನ ಶುರು ಮಲ್ಪುಗ ಬಲೆ. ಇತ್ತೆ ಸುರುಕು ನಮ್ಮ ಗೆತೊಂದಿನ ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ಕಾಯಿ ಮುಂಚಿನ ಒಂಜಿ ಮಿಕ್ಸಿ ಪಾರ್ದು ಸಣ್ಣ ಮಲ್ಪೆರೆಗುಂಡು. ಒಂಚೂರು ಸಣ್ಣ ಅಡೆ ಅವು ಅವು ನಮಗೆ ಇಟ್ಕಿ ಇಟ್ಕಿ ತಿಕ್ಕೊಡು. ತುಲೆ ತುಲೆ ಒಂತೆ ಸಣ್ಣ ಅಡೆ ಯಾವು ತುಲೆ ಇದು ಸಣ್ಣ ಅಡೆ ಯಾವು. ನಮ್ಮ ಒಂದು ತಟ್ಟೆ ಪಾರ್ದಿವಂಗ. ನಮಕ್ ಅವು ಶುಂಠಿ ಭಾರಿ ಎಡ್ಡೆ ಗ್ಯಾಸ್ಟ್ರಿಕ್ಗೆ ಮಾತ. ಬೆಳ್ಳುಳ್ಳಿ ಲಂಚೆನಿ ನಮಕ್ ಪುರಿಕ್ ಮಾತ ಮಸ್ತ್ ಎಡ್ಡೆ. ಅಂಚೆ ಅದು ಬೆಳ್ಳುಳ್ಳಿ ಬೊಕ ಶುಂಠಿ ಬೊಕ ಕಾಯಿ ಮುಂಚಿ. ಕಾಯಿ ಮುಂಚಿ ಒಂಚೂರು ಖಾರಗ್ ಬೋಡದು, ರುಚಿಗೆ ಬೋಡದು. ನೇನು ಸಣ್ಣ ಮಲ್ತದ್ದು ನಮ್ಮ ಗೆತ್ತಿ ಒಂಗ. ಅವೆಡ್ ಬೊಕ್ಕ ನೀರುಳ್ಳಿ ಬಂತೈತೆ ನಾನು ಒಂಜಿ ನೀರುಳ್ಳಿ. ಈ ಒಂಜಿ ನೀರುಳ್ಳಿನ ನಮ್ಮ ಸಣ್ಣ ಮಲ್ಪೋಡು. ಈಗಲೂ ಒಂದೇನು ಸಣ್ಣ ಮಲ್ತದ್ದು ಕಟ್ ಮಲ್ತದ್ಲ ಪಾಡೊಲಿ. ಯಾನ್ ಸಣ್ಣ ಮಲ್ತು ಕಟ್ ಮಲ್ಪುಜಿ. ಒಂಜಿ ರಡ್ಡು ಸುತ್ತು ತಿರ್ಗಂಡ ಲಾಯ್ಕ್ ಆಪುಂಡು ಅಂಕ ಅವು ಸೂಪುಗು. ತುಲಿ ಸಣ್ಣ ವೆರಿ ಬಲ್ಲಿ ಮಸ್ತ್. ಅವು ನಮಕ್ ಇಡ್ಕಿ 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 ಸಿಕ್ಕೋಡು ಅವು ಲಾಯ್ಕ್. ಅವು ನಮಕ್ ತರಕಾರಿನ ಪೊಡಿ ಮಲ್ಪುನ ಒಂಜಿ ಸಿಕ್ಕೊಂಡು ಜಾರ್ ತಿಕ್ಕೊಂಡು ಆ ಜಾರಡ್ ಮಲ್ತಡ ಲಾಯ್ಕ್. ಇದು ಸಣ್ಣ ವೆರೆ ಬಲ್ಲಿ ಉಂದು ಇಡ್ಕಿ ಇಡ್ಕಿ ಉಪ್ಪೋಡು. ಇಜಿನ ನಿಗಲ್ ನೀರುಳ್ಳಿ ಕಟ್ ಮಲ್ತ ಪಾಡಿ ಎರಡಲ ಆಂಡ್. ಇವನ್ನೆಲ್ಲ ಗೆತ್ತಿಕ ನಮ್ಮ ಒಂದೇ ತಟ್ಟೆ ಪಾಡ್ದಿಕ್ಕ ಅವನ್ನೆಲ್ಲ. ಬೊಕ ಬಾರಿ ಬೇಗ ಆಪುಂಡು ಈ ಒಂಜಿ ರೆಸಿಪಿ. ನಿಗಲೆ ಹೆಚ್ಚ ಪೊರ್ತಿಜ್ಜಿ. ಒಂದು ತರಕಾರಿ ಅವು ಮಾತ ಗೆತ್ತಿ ಕೊಂಡರಡ ನಿಗಲೆ ಬೇಗ ಆಪುಂಡು. ಜೋಕ್ಲೆಗ್ ನಿಗಲೆಗ್ ಕಾಂಡೆ ಶಾಲೆ ಪೋನಗ ಈ ಒಂಜಿ ಸೂಪ್ ಮಲ್ತ್ ಕೊರೊಲಿ. ಇಜಿಡ ಬಯ್ಯಾಗ್ ತೊಡು ಆನಗಲ ಈ ಒಂಜಿ ಸೂಪುನ್ ಪರೊಲಿ. ಬೊಕ ಕೆಲವೆರ್ ಡಯಟ್ ಪೂರ ಮಲ್ಪುವೆರ್. ಆ ಡಯಟ್ ಮಲ್ಪುನಗಲಿಗ್ ಒಂದು ಪಂತಿನ ರೆಸಿಪಿ ನಿಗಲ್ ನೋಟ್ ಮಲ್ತಿ ಒನ್ನೆ. ತುಲೆ ಮುಲ್ಪ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಅಂಚೆನೆ ನೀರುಳ್ಳಿ ಇಲ್ಲ ತುಲೆ ಯಾನ್ ಮಿಕ್ಸಿಡ್ ಒಂಜಿ ರೌಂಡ್ ತಿರ್ಗದ ಪಸತ್ತೆ ಮಸ್ತ್ ಸಣ್ಣ ಇರೆ ಬಲ್ಲಿ. ಅಂಚೆನೆ ಮುಲ್ಪ ಯಾನ್ ಕ್ಯಾರೆಟ್ ಬೊಕ ಕ್ಯಾಬೇಜಿದ ಇರೆ ಕ್ಯಾಪ್ಸಿಕಮ್ ಲಾಗ್ ಸಣ್ಣ ಮಲ್ತು ಮುರ್ದಿತ್ತೆ. ನಿಗಲ್ಡವು ತರಕಾರಿನ ಪೊಡಿ ಮಲ್ಪುನ ಒಂಜಿ ಮಿಕ್ಸಿ ಜಾರ್ ಇತ್ತಂಡ ಐಟ್ ನಿಗಲ್ ಪೊಡಿ ಮಲ್ಪೊಲಿ. ಯಾನೆಟ್ ಸಣ್ಣ ಮೂರಿ ಯಾನು ಇತ್ತೆ ಒಂದೇನು. ಇತ್ತೆ ರೆಸಿಪಿನ ಶುರು ಮನ್ಪುಗ. ಇಂಚಿನ ಒಂಜಿ ಬಣಲೆಗೆ ನೋಡು. ಒಂದು ಬೆಚ್ಚಾವಡು ಬೆಚ್ಚ ಇವಾಗ ಈಗಲೇ ಓವು ಎಣ್ಣೆ ಬೋಡವ ಪಾಡೊಲಿ. ಕೆಲವರು ಆಲಿವ್ ಆಯಿಲ್ ಪೂರ ಪಾಡುವೆರು, ಯಾನ್ ಮೂಲು ತರದ ಎಣ್ಣೆ ಪಾಡುವೆ. ಆಲಿವ್ ಆಯಿಲ್ ಪಾಡಿನ ಬಾರಿ ಎಡ್ಡೆ ಅಂದ್ ಪನ್ಪೆರು. ಏರೇರು ಡಯಟ್ ಮಲ್ಪೇರಿಗೆ ಆಗಲಿ ಆಲಿವ್ ಆಯಿಲ್ ಪಾಡ್ಲೆ ಲಾಯ್ಕ್ ಆಪುಂಡು, ರುಚಿ ಬರ್ಪುಂಡು ಈ ಒಂಜಿ ಸೂಪುಗು. ಇದೊಂದು ಬೆಚ್ಚ ಬೊಕ್ಕ ಐಕ್ ಚೂರು ಎಣ್ಣೆ ಪಾಡ್ಲೆ. ನಮ್ಮ ನೀರುಳ್ಳಿ ಬೊಕ್ಕ ತರಕಾರಿ ಮತ್ತು ಒಂಚೂರು ಎಡ್ಡೆ ಕಾಯೊಡತೆ ಐಕ್ ಒಂತೆ ಎಣ್ಣೆ ಪಾಡ್ಲೆ. ಮಸ್ತುಲ ಎಣ್ಣೆ ಬೊರ್ಚಿ, ಒಂಜಿ 2 ಚಮಚದಾತ್ ಎಣ್ಣೆ ಪಾಡ್ಲೆ. ಎಣ್ಣೆ ಅಂತೆ ಬೆಚ್ಚಾವಡು. ಇತ್ತೆ ಮುಲ್ಪ ಎಣ್ಣೆ ಬೆಚ್ಚ ಆತುಂಡು. ಎಣ್ಣೆ ಬೆಚ್ಚಾವನಗ ನಮ್ಮ ನೀರುಳ್ಳಿನ ಒಂಜಿ ರೌಂಡ್ ತಿರ್ಗದತೆ ಮಿಕ್ಸಿಡ್ ಅವೇನು ಪಾಡೋಡು. ಇತ್ತೆ ತೂ ಮೆಲ್ಲದಿಲೆ ಪಾಡ್ದು ಒಂದು ನೆತ್ತ ಪಜ್ಜಿ ಮೂರಿ ಉಂಡತೆ ಪೋಡು. ನೆತ್ತ ನೀರುಳ್ಳಿದ ಪಜ್ಜಿ ಮೂರಿವಂತೆ ಪೋಡು. ತೂ ಮೆಲ್ಲನೆದಿಲೆ ತುಲೆ. ನೀರುಳ್ಳಿ ಪಾರ್ದು ಒಂತೆ ಪೊರ್ತಾವನಾಗ ಒಂಜಿ ಒಂಜಿ ನಿಮಿಷ ಅವನಾಗ ನಮ್ಮ ಸಣ್ಣ ಮಲ್ತಿತ್ತಿನ ಅಂಚಿತ್ತಿನ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಒಂದೇತ ಪೇಸ್ಟನ್ನು ಐಕ್ ಪಾಡ್ಗ. ಇತ್ತೆ ಅವು ಕಾಯಿ ಮುಂಚಿದೆಲ್ಲ ಪಜ್ಜಿ ಮೂರಿ ಪೋಡವು. ಇತ್ತೆ ಕೂಡ ಒಂಜಿ ನಿಮಿಷ ಆಯ್ಬೊಕ್ಕ ನಮ್ಮ ಮೂರು ದೀತಿನ ಅಂಚಿತ್ತಿನ ಮೂಜಿ ಬಗೆ ತರಕಾರಿನ ಐಕ್ ಪಾಡೋಡು. ಪಾಡ್ದು ನಮ್ಮ ಲಾಯ್ಕ್ ಅವೇನು ರೋಸ್ಟ್ ಮಲ್ಪೊಡು ಎಣ್ಣೆಡ್. ಇತ್ತೆ ತುಲೆ ಅವು ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ನೀರುಳ್ಳಿದ ಒಟ್ಟುಗು ತುಲೆ ತರಕಾರಿ ಪಾಡ್ದಿನ ಲಾಯ್ಕ್ ಬೆರಕೆ ಅವನುಂಡು ತುಲೆ. ಇತ್ತೆ ಕಲರ್ಫುಲ್ ಆದ್ ತೋಜೊಂದುಂಡು. ಅವು ನಮ್ಮ ಕ್ಯಾರೆಟ್ ಪೂರ ಪಾಡ್ದತೆ ಅಂಚ ಲಾಯ್ಕ್ ಕಲರ್ಫುಲ್ ತೋಜೊಂದುಂಡು. ಇತ್ತೆ ಒಂಜಿ 2 ನಿಮಿಷ ಆತುಂಡು. 2 ನಿಮಿಷ ಆಯಿ ಬೊಕ್ಕ ನಮ್ಮ ಬೇಯ್ಪದೀತತೆ ಕಾರ್ನ್ ಉಂದೆನ್ ಗೆತೊಂದೆ. ನಿಗಲಿಗ್ ಒಂದು ಅಂಗಡಿಡ್ ತಿಕ್ಕುಂಡು ಫ್ರೋಸನ್, ಇಜ್ಜಿಡ ಇಲ್ಲಡೆ ಕಾರ್ನ್ ಕಂತದ ನಿಗಲ್ ಬೇಯ್ಪ ಎರಡಾಂಡ್. ಉಪ್ಪು ಪೂರ ಪಾಡ್ದು ಬೇಯ್ಪೋಡು, ಚಿಂಚೆನೆ ಬೇಯ್ಪಲೆ. ಇತ್ತೆ ಅವೆಲ್ಲ ನಮ್ಮ ಪಾಡ್ದ ಪಾಡ್ದು ಉಂದೆಲ್ಲ ಎಡ್ಡೆ ಮಲ್ತ್ ಬೆರಕೆ ಮಲ್ಪೋಡು. ಉಪ್ಪು ಇತ್ತೆ ಪಾಡ್ರೆ ಪೋಡ್ಚಿ ನಿಗಲು, ಉಪ್ಪು ಬೊಕ್ಕ ಪಾಡೋಡು. ಇತ್ತೆ ತುಲೆ ಕಾರ್ನ್ ಪಾಡ್ದಲ ಒಂಜಿ 2 ನಿಮಿಷ ಆಂಡ್. 2 ನಿಮಿಷ ಬೊಕ್ಕ ನಮ್ಮ ಒಂಜಿ ಚಮಚದಾತ್ ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ಗ. ಇటు ಘಾಟುಂಡು. ಒಂಜಿ ಚಮಚದಾತ್ ಎಡ್ಡೆ ಮುಂಚಿ ಪೊಡಿ. ಬೊಕ್ಕ ನಿಗಲಿ ಕಮ್ಮಿ ಆಂಡ ಸೂಪುಗು ಪಾಡೊಲಿ ನಮ್ಮ ಬೊಕ್ಕಲ ಎಡ್ಡೆ ಮುಂಚಿ ಪೊಡಿ ಆಡ್. ಬೊಕ್ಕ ಮುಲ್ಪ ನಮ್ಮ ಒಂಜಿ ಚಮಚದಾತ್ ಉಪ್ಪು ಪಾಡ್ಗ. ಉಪ್ಪು ಲಂಚೆನೆ ಬೊಕ್ಕ ನಿಗಲಿ ರುಚಿಗೆ ಏತ್ ಬೋಡು ಆತ್ ಪಾಡ್ಲೆ. ಸುರುಕು ಒಂಜಿ 3/4 ಚಮಚ ಹೊಡ್ದು ಒಂಜಿ ಚಮಚದಾತ್ ಉಪ್ಪು ಪಾಡ್ಲೆ. ಒಂಜಿ ಲಾಯ್ಕ್ ಬೆರಕೆ ಮಲ್ಪೊಡು. ತುಲೆ ಕಮ್ಮಿ ತೂಟೆಯಾನ್ 2 ನಿಮಿಷ ಲಾಯ್ಕ್ ಮಲ್ತದು ರೋಸ್ಟ್ ಮಲ್ತೆ ತುಲೆ. ಇದು ಈತವನಗ ನಮ್ಮ ನೆಕ್ ನೀರು ಪಾಡೋಡು. ನಿಗಲಿಗೆ ನೀರು ಏತ್ ಬೋಡು ಆತ್ ಪಾಡ್ಲೆ. ನಿಗಲ್ ಪಂಡ ಏತ್ ಜನ ಉಲ್ಲರು ತುಲೆ, ಆತ್ ಜನ ಏತ್ ಬೋಡು ತುಲೆ ಪಾಡ್ಲೆ. ಆನ್ ಮೂಲು ಒಂಜಿ ಚೊಂಬುದಾತ್ ನೀರು ಪಾಡಿಯೆ. ಒಂದು ಚೊಂಬುಡು ಒಂಜಿ ಚೊಂಬುದಾತ್ ನೀರು ಪಾಡಿಯೆ. ನೀರು ಪಾರ್ದು ಮಿಕ್ಸ್ ಮಲ್ಪುಗ. ಎಂಕಲ್ ಪಂಡ ಒಂಜಿ 5 ಜನ ಉಲ್ಲ, 5 ಜನಕ್ಕೊಂದು ಯಾವುಜಿ ಐಕ್ ಯಾನ್ ಒಂತೆ ಜಾಸ್ತಿ ಪಾಡುವೆನೆ ನೀರು. ಅವು ಪಂಡ ಚಿಕನ್ ಸೂಪ್ ಪಂಡ ಎಡ್ಡೆ ಪರ್ಪೇರು ಮೊಗುಲು ಜೋಕುಲು. ಒಂದು ತರಕಾರಿ ಸೂಪ್ ಅತೆ ಅಂಚಾದ್ ಪರ್ಪಿನ ತೂವೊಡಿಸೆ ಇಂಚ ಪರ್ಪೆರ್ ನಿಗಲ್ನ ಎದುರುಡೆ ಪರ್ಪವೆ ಮೊಗಲಿಗಿನಿ. ಇತ್ತೆ ನೀರು ಪಾರ್ದು ಇಂಚ ಲಾಯ್ಕ್ ಮಿಕ್ಸ್ ಮಲ್ಪುಗ. ನನ ತೂ ಜಾಸ್ತಿ ದೀವೊಲಿ ನಿಗಲು. ಒಂದೊಂತೆ ಕೊದ್ದಿ ಒಡವೆ ಎಡ್ಡೆ ಕೊದಿ ಬರೋಡು. ಅದ ಮುಟ್ಟ ಇಂಚೆನೆ ಉಪ್ಪಾಡು. ತುಲೆ ಒಂಜಿ 4 ನಿಮಿಷ ಎಡ್ಡೆ ಕೊದ್ದಿ ಉಂಟುಲೆ. 4 ನಿಮಿಷ ಅವನಾಗ ಎಡ್ಡೆ ಕೊದ್ದಿ ಉಂಡು. ಬೊಕ ಜಾಸ್ತಿ ತರಕಾರಿ ಪೂರ ಬೇಯರೆ ಬಲ್ಲಿ. ಅವು ದೇಗ್ ಪಂಡ ಐಟ್ ಇತ್ತಿನ ಸತ್ವ ಪೂರ ಪೋಪುಂಡು ಅಂತ ಅನ್ಪೇರು. ಅಂಚದ ಜಾಸ್ತಿ ತರಕಾರಿ ಬೇಯ್ಪವನ್ ಬೊಡ್ಚಿ. ಇತ್ತೆ ಆನ್ ಉಪ್ಪು ಬೊಕ ಖಾರ ತುಯ್ಯೆ ಕರೆಕ್ಟ್ ಇತ್ತು. ನಾವು ನಮ್ಮ ಪಂಡ ಮುಂಚಿನ ಕಾಯಿ ಮುಂಚಿನ ಗ್ರೈಂಡ್ ಮಿಕ್ಸ್ ಮಲ್ತ್ ಪಾಡ್ದತೆ ಅಂಚಾದವು ಕರೆಕ್ಟ್ ಆತುಂಡು ಖಾರ. ಇತ್ತೆ ನಮ್ಮ ಉಂದೆಕ್ ಈತಾವನಾಗ ಕೊದ್ಯೊಂದು ಬನ್ನಗ ಯಾನ್ ಪಂತೇತೆ 3 ಚಮಚದಾತ್ ರಾಗಿ. ನಮಕೊಂದು ಇನಿತ ರೆಸಿಪಿಗೆ ಒಂದು ಮಸ್ತ್ ಮುಖ್ಯವಾಗಿ ನಾವು ಇತ್ತೆ ಅದರಲ್ಲಿ 3 ಚಮಚದಾತ್ ಯಾನ್ ರಾಗಿದ ಹಿಟ್ಟಿಗೆ ತೊಂದೆ. ನಿಗಿಲ್ ಜಾಸ್ತಿ ಲಗೆ ತೊನೊಲಿ ಇಂಗಿತೆ 3 ಚಮಚದಾತ್ ಯಾವು. ಇತ್ತೆ ಐಕ್ ಒಂತೆ ನೀರು ಪಾರ್ದು ತುಲೆ. ಒಂತೆ ನೀರು, ಜಾಸ್ತಿ ಬೊಡ್ಚಿ, ಒಂತೆ ನೀರು ಪಾರ್ದು ಚೆ ಮಿಕ್ಸ್ ಮಲ್ಪೊಡು. ನಮ್ಮ ಚಿಕನ್ ಸೂಪ್ ಅತ್ತಡ ಮಟನ್ ಸೂಪ್ ಪೂರ ಮಲ್ಪನಗ ನಮ್ಮ ಐಕ್ ಕಾರ್ನ್ ಫ್ಲೋರ್ದ ಒಂಜಿ ಇಂಚ ಕಾರ್ನ್ ಫ್ಲೋರನ್ನು ನೀರಿಡು ಪಾರ್ದು ಕಲತ್ತದ ಪಾಡುವ. ಅಂಡ ನಮ್ಮ ರಾಗಿದ ಸೂಪುಗು ರಾಗಿ ಮಾತ್ರ ಪಾಡ್ರಿ, ಕಾರ್ನ್ ಫ್ಲೋರ್ ಅವಡು ಬೊಕ ವಿನೆಗರ್ ಮಾತ ನಮ್ಮ ದಾಲ ಪಾಡುಜ, ಒವ್ವೇ ತರತ ಸಾಸ್ಲ ಪಾಡುಜ. ಒಂದು ಐಕ್ಕೆ ನೆತ್ತ ಪುದರ್ ಆರೋಗ್ಯಕರವಾಯಿನಂಚಿತ್ತಿನ ರಾಗಿ ಸೂಪ್. ವಿನೆಗರ್ ಆವಡ್ ಬೊಕ ಒವ್ವೇ ತರತ ಸಾಸ್ ಆವಡ್ ಒವ್ವುಲ ಪಾಡುಜ ನಮ್ಮ. ಇತ್ತೆ ಒಂದು ಕೊದ್ದಿನ ಸೂಪುಗು ನಮ್ಮ ಇತ್ತೆ ಕಲತ ದೀತಿನಂಚಿತ್ತಿನ ರಾಗಿನ ಪಾಡೋಡು. ತುಲೆ ರಾಗಿ ಪಾಡ್ಲೆ, ಒಂಚೂರು ನೀರು ಬೊಡ್ಡ ಪಾಡ್ಲೆ ಐಕ್. ನಾನು ಇತ್ತೇನಾಪುಂಡು ಸೂಪು ದಪ್ಪ ಒಂದು ಬರ್ಪುಂಡು. ತುಲೆ ತುಲೆ ಇತ್ತೆ ಗ್ಯಾಸ್ ಫಾಸ್ಟ್ ಎಪ್ಪಡು, ಇಂಚ ಲಾಯ್ಕ್ ಮಲ್ತದು ಕಲಡೋಡು. ನಮ್ಮ ರಾಗಿ ಪಾಡಿ ಬೊಕ್ಕ ಕೈಲ್ ಬುಡ್ರೆ ಬಲ್ಲಿ, ಇಂಚ ಕಲಡ ಒಂದೇ ಪೊಡಿ ಇಜಿಡ ಅವು ಗಟ್ಟಿ ಆಪುಂಡು. ಐಕೆ ತುಲೆ ಅವು ಅಲ್ಪ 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 ಗಂಟು ಬರ್ಪುಂಡು, ಐಕ್ ಬೋಡದು. ತುಲೆ ರಾಗಿನ ಸರಿ ಕಲತ್ತದು ಬೊಕ್ಕ ನಮ್ಮ ಪಾಡೋಡು, ಇಜಿಡ ಅವು ಗಂಟು ಬೂರುಂಡು ಐತೆ. ತುಲೆ ನಮ್ಮ ಇತ್ತೆ ರಾಗಿ ಪಾಡ್ದು ಎಡ್ಡೆ ಮಲ್ತ್ ಕಲಪೊಡು. ಕೈಲ್ ಬುಡ್ರೆ ಬಲ್ಲಿ, ಅವು ಗಟ್ಟಿ ಆಪುಂಡು, ಗಂಟು ಗಂಟು ಆಪುಂಡು. ಬೊಕ್ಕ ನಿಗಲೆ ದಪ್ಪ ಅಂದನಿ ಸಂಡ ಒಂತೆ ಬೊಡ್ಡ ನೀರು ಪಾಡ್ಲೆ, ಬೆಚ್ಚ ನೀರು ಪಾಡ್ಲೆ. ಇತ್ತೆ ತುಲೆ ಉಪ್ಪು ಖಾರ ಮಾತ ತೂಲೆ ನಿಗಲು ಸರಿ ಉಂಡಂದು. ಎಂಕಲೆ ಕರೆಕ್ಟ್ ಆತುಂಡು, ಉಪ್ಪು ಆವಡ್ ಖಾರ ಆವಡ್ ಪೂರ ಕರೆಕ್ಟ್ ಆತುಂಡು. ಇತ್ತೆ ಉಂದು ಕೊದ್ಯೋಡು ಕೊದ್ಯಾಡು ಲಾಯ್ಕ್. ಇತ್ತೆ ತುಲೆ ಸೂಪು ಕೊದ್ಯೊಂದು ಬೈದುಂಡು. ತುಲೆ ಅಂಚಿಡ್ ಸೂಪ್ ಕೊದ್ಯೊಂದು ಬನ್ನಗ ನಮ ಇಂಚಿಡ್ ಸ್ಪ್ರಿಂಗ್ ಆನಿಯನ್ ಕಟ್ ಮಲ್ತಿಕ, ಒಂದು ಲಾಸ್ಟ್ಗೆ ಪಾಡ್ರಂಡು. ಸ ಪೂರ ಸಣ್ಣ ಮೂರುಡು ನೀನು. ತುಲೆ ಅಂಚಿಡ್ ನಮ್ಮ ಸೂಪುಲ ಕೊದ್ಯೊಂದುಂಡು. ಅಂಚಿಡ್ ಸ್ಪ್ರಿಂಗ್ ಆನಿಯನ್ಲ ತಯಾರಾಂಡ್. ಇತ್ತೆ ಸ್ಪ್ರಿಂಗ್ ಆನಿಯನ್ ನಮ್ಮ ಕೊದ್ಯೊಂದು ಉಪ್ಪುನಂಚಿತ್ತಿನ ಸೂಪುಗು ಪಾಡ್ಗ. ತುಲೆ ನಮ್ಮ ಸೂಪ್ ತಯಾರಾತುಂಡು, ಲಾಯ್ಕ್ ಆತುಂಡು. ತುಲೆ ಕರಕಾರ ಅದು ಉಪ್ಪು ಉಪ್ಪಾದ್ ಬಾರಿ ರುಚಿ ಆತುಂಡು. ನಿಗಲು ಹೊರ ಉಂದೇನು ಈ ಒಂಜಿ ರೆಸಿಪಿನ ಟ್ರೈ ಮಲ್ಪೊಡು ಇಲ್ಲಡ್. ನಮ್ಮ ಒಂದೇನು ಬಂದ್ ಮಲ್ಪುಗ. ಬಂದ್ ಮಲ್ತದು ಒಂಜಿ ಬೌಲುಗು ನೇನು ಪಾಡುವೆ. ತುಲೆ ತುಲೆ ಈತ್ ನೀರು ಆವಡು. ತುಲೆ ಎಂದೆ ಅಂದೆ ಈತ್ ನೀರು ಆವಡು. ಮೊದಲು ಒಂಜಿ ಐನಾಜಿ ಜನ ಎಂಚಲ ಸೂಪ್ ಪರೋಲಿ. ತುಲೆ ಇತ್ತೆ ತುಲೆ ನಮ್ಮ ಆರೋಗ್ಯಕರವಾಯಿನಂಚಿತ್ತಿನ ರಾಗಿ ಸೂಪ್ ರೆಡಿ ಆತುಂಡು. ತುಲೆ ವಾ ರೆಸ್ಟೋರೆಂಟ್ಲ ಕಮ್ಮಿಜ್ಜಿ ನಮ್ಮ ರಾಗಿ ಸೂಪ್. ಇತ್ತೆ ನಮ್ಮ ಸೂಪುನು ಜಾದಿ ಬೊಕ್ಕ ಐಕ್ ನಿಗಲೆ ಬೋಡಾಂಡ ಲಿಂಬೆ ಪಾಡೋಲಿ. ಚೂರು ಲಿಂಬೆ ಪುಂಟುಕ ನಮ್ಮ ಒಂತೆ ಲಾಯ್ಕ್ ಆಪುಂಡು. ಲಿಂಬೆ ಪಾಂಡ ರುಚಿ ರುಚಿ ಆಪುಂಡು. ಒಂತೆ ಯಾವು ಒಂಜಿ ಕಾಲು ಚಮಚದಾತ್ ಲಿಂಬೆ ಪಾಡಿ ಎರಡೇ ಯಾವು ಲಿಂಬೆ ಪಾಡ್ದು ಒಂತೆ ಅವೇನು ಅಡಿಗೆಗೆ ಮಿಕ್ಸ್ ಮಲ್ಪುಲೆ. ಇಂಕ್ ಬಾಯಿಡ್ ನೀರು ಬರೊಂದುಂಡು. ಬಾರಿ ಕಲರ್ಫುಲ್ ಆದ್ ಲಾಯ್ಕ್ ಆತುಂಡು. ಇತ್ತೆ ಎಂಚ ಆತುಂಡು ತೂಕ. ಮುಲ್ಪ ರಡ್ಡ್ ಜನ ಕಾತೊಂದುಲ್ಲೆರ್ ಸೂಪರ್ರೆಗ್. ಬತ್ತಾಂಡ್ ಕಾತೊಂದುಲ್ಲೆರ್ ಪನ್ನಗ ಬತ್ತಾಂಡ್. ಕಾಡಿರ್ ತಿಂಚಿ ವರ ವೆಜಿಟೇಬಲ್ ಪಾಡಿ ಕೂಡ್ಲೆ ತರಕಾರಿ ಪೂರ ಪಾಡಿ ಕೂಡ್ಲೆ ಬತ್ತದು ತರಕಾರಿ ಬೇಯ್ತುಂಡ ಅಂದ್ ತೂಯೆರೆ ಬತ್ತೆರ್. ಆಯ್ಡ್ ಬೊಕ್ಕ ಉಪ್ಪು ತೂಪೆ ಅಂದ್ ಯಾನ್ ಉಪ್ಪು ತೂವನಗ ಕುಡರ ಉಪ್ಪು ತೂಯೆರೆ ಬತ್ತೆರ್. ಇತ್ತೆ ಫೈನಲ್ ರೆಡಿ ಆತುಂಡು ನಮ್ಮ ಸೂಪ್. ಎಂಚ ಆತುಂಡು ಅಂದ್ ಅಕ್ಲ್ ಪನ್ಪೆರ್. ಇತ್ತೆ ರುಚಿ ತೂಪೆರ್ಗೆ ಎಂಚ ಆತುಂಡು ಪಂದ್. ತುಲೆನಿಟ್ ಕಾರ್ನ್ ಆಯ್ಡ್ ಬೊಕ್ಕ ಕ್ಯಾರೆಟ್ ಕ್ಯಾಪ್ಸಿಕಮ್ ಪೂರಲ ಉಂಡು, ಸ್ಪ್ರಿಂಗ್ ಆನಿಯನ್ ಮಾತ. ಇತ್ತೆ ವೇದ ತಿಂದು ಪನ್ಪೆ ಎಂಚ ಆತುಂಡು ಅಂದ್. ಚಪ್ಪೆ ಆತನೆ ಚಪ್ಪೆ ಮಲ್ದೆ ಎಡ್ಡೆ ಆತುಂಡ? ತರಕಾರಿ ಪೂರ ಬೇಯ್ದುಂಡ? ಉಪ್ಪು ಖಾರ ಪುಲಿ ಮಾತ ಎಂಚ ಉಂಡು ಅಂದ್ ಪನೊಡು. ನಮ ಒವ್ವೇ ತರತ ವಿನೆಗರ್ ಆವಡ್ ಏನಲ ಪಾಡ್ದುಜ. ಆಯ್ ಬೊಕ್ಕ ಸಾಸ್ ಅಂಚೆನೆ ಸೋಯಾ ಸಾಸ್ ಆವಡ್ ನಮ್ಮ ಓಲ ಪಾಡ್ದುಜ. ಆಂಡ ಎಂಚ ಬೈದನ್ ರುಚಿ ಪನೊಡು. ಎಂಚ ಆತನ್ ಹೋಟೆಲ್ ಲೆಕ್ಕ ಆತುಂಡ? ಟೇಸ್ಟ್ ಆತುಂಡ? ತಿನ್ನೋಲೆ ಇತ್ತೆ ಯಾನ್ ತೂಪೆ ಎಂಚ ಆತುಂಡ ಅಂದ್. ನಿಜವಾದ್ಲ ಬಾರಿ ಲಾಯ್ಕ್ ಆತುಂಡು. ನಮಕೊಂಜಿ ಅವು ಖುಷಿ ಆಪುಂಡು ತಿಂದ್ರೆ, ಗೊತ್ತಾಂಡಿ? ಟೈಮ್ ಪಾಸ್ ಲೆಕ್ಕ ಆಪುಂಡು. ಬೊಕ್ಕ ನಮಕ್ ರಾಗಿ ಬಾರಿ ಎಡ್ಡೆ ಜೀವೊಗು. ರಾಗಿ ತಿನ್ನಾಗ ರೋಗ ಇಜ್ಜಿ ಅಂದ್ ಪನ್ಪೆರ್. ಆಯ್ಡ್ ಬೊಕ್ಕ ರಾಗಿ ಗಟ್ಟಿಗೆ. ನಮ್ಮ ಇತ್ತೆ ಕಾಣೆ ಒಂಜಿ ಶಾಲೆಗೆ ಪೋನಾಗ ಅತ್ತಡ ಒಡೆಲ ಬೇಲೆ ಮಾತ ಪೋನಾಗ ಉಂದು ಸೂಪು ನಿಗಿಲ್ ಪರ್ದು ಪೋಯರ್ಡ ಮಧ್ಯಾಹ್ನ ಮುಟ್ಟ ಆರಾಮ್ಸೆ ನಿಗಿಲ್ ಕುಲ್ಲೊಲಿ. ಆತ ಎಡ್ಡೆ, ಎಡ್ಡೆ ಆತನ ಉಂದು, ಆತ ಎಡ್ಡೆ ಆತಂಡ. ಅವು ಕಾರ್ನ್ ಆವಡು, ಕ್ಯಾಪ್ಸಿಕಮ್ ಆವಡು, ಕ್ಯಾಬೇಜ್ ಆವಡು, ಅಗ್ಗೆರೆ ತಿಕ್ಕುಂಡು. ಕ್ರಂಚಿ ಲಕ್ಕ ಮಸ್ತ್ ಬೇಪದ ಜಿಯಾನು. ಬಾರಿ ರುಚಿ ಆತಂಡು. ನಿಗಲಿಂಗನ ಜೋಕುಲೆಗ್ಲೆ ಈ ಒಂಜಿ ರೆಸಿಪಿ ಮಲ್ತ್ ಕೊರ್ಲೆ ಅತ್ತ ಶೋಕೋ? ಎಂಚ ಆತನ? ಇಷ್ಟ ಆತನ? ಮೊಗಲೆಗೆ ಇಷ್ಟ ಆತನ, ಮಾತಗಲೆ ಇಷ್ಟ ಅಲ್ಲ. ಏನಕ್ಕೆ ಪಂಡ ಮೊಗಲೆ ಮೀನ್ ಬಗ ಕೋರಿ ಬಿಡುಣ, ಬೇತೆ ಓಲೆ ಇಷ್ಟ ಆಪುಜಿ. ಅಂಚಾದ ಒಂದು ರುಚಿ ಆತಂಡಿ. ತೆಂಕಲ್ ತಿಂದು ಖಾಲಿ ಮಲ್ಪ. ಇತ್ತೆ ನಿಗಲ್ ತೂಯರ್, ಆರೋಗ್ಯಕರವಾಯಿನಂಚಿತ್ತಿನ ಅಂಚನೆ ರುಚಿ ರುಚಿಯಾಯಿನಂಚಿತ್ತಿನ ರಾಗಿದ ಸೂಪು ಎಂಚ ಮಲ್ಪುನ್ ಪನ್ಪಿನ ನಿಗಲ್ ತೂಯರ್. ಈ ಒಂಜಿ ರೆಸಿಪಿ ನಿಗಲಿಗೆ ಇಷ್ಟ ಆತನಂದು ಏನೊಂದುಲ್ಲ. ನಾನು ಒಂಜಾತ್ ಎಡೆಡ್ಡ ರೆಸಿಪಿ ದೊಟ್ಟುಗು ಯಾನ ನಿಕ್ಲೆನ ದುಂಬತ್ತ ಬರ್ಪೆ. ಅದ ಮುಟ್ಟ ಎನ್ನ ಚಾನೆಲ್ ಅಂತೂಲೆ. ಅಂಚನೆ ಈ ಒಂಜಿ ರೆಸಿಪಿನ ಲೈಕ್ ಮಲ್ಪಲೆ, ನಿಗಲ ಫ್ಯಾಮಿಲಿ ಮೆಂಬರ್ಸ್ ನಗಲ್ ಒಟ್ಟಿಗೆ ಶೇರ್ ಮಲ್ಪೆ ಅಂತ ಅನ್ನೋದು. This is Priyanka Santosh signing off. ಮಾತೆರೆಗ್ಲ bye bye. Bye bye. ತೋಜಲೆ, ಖಾಲಿ ಮಲ್ತಿರ್ತಲೆ. ಐಟ್ ಕೊರ್ತಿನ ಪೂರ ಸೀಂಟ್ ದೀಯರ್. ಐತ ಲೆಕ್ಕೊಡು ರೆಸಿಪಿ ಎಡ್ಡೆ ಆತ ನಂದು ಲೆಕ್ಕ ಅದ ಬೋಡನ್ನಲ್ಲ. ಎಸ್, ಸೊ ಓಕೆ, ಅಂಚನ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಎಂಕನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you.